ಹಾಯ್ ಎನ್ ಮಲ್ಲಿಕಾ ನಿಕಲೆ ಮಾತೆರೆಗ್ಲ ಸ್ವಾತಂತ್ರ್ಯ ದಿನಾಚರಣೆದ ಹಾರ್ದಿಕ ಶುಭಾಶಯಲು ಇನ್ನು ಯಾನು ಒಂಜಿ ಪನ್ನೀರ್ ಗ್ರೇವಿದ ರೆಸಿಪಿ ಮಲ್ತೊಂದುಲ್ಲೆ ಅವನ್ ಎಂಚ ಮಲ್ಪುನ್ ಪಂದ್ ಪನ್ಪೆ ಫಸ್ಟ್ಗೆ ಒಂಜಿ ಅರ್ಧ kg ದಾತ್ ಪನ್ನೀರ್ಗೆ ತೊಂದೆ ಒಂದು ಪನ್ನೀರ್ನ ಕಿಂಜ ಕಿಂಜ ಪೀಸ್ ಮಲ್ತದು ಕಟ್ ಮಲ್ತಡ್ ಎಣ್ಣೆಡ್ ಫ್ರೈ ಮಲ್ಪುಯನು ಒಂಚೂರು ಉಪ್ಪು ಬೊಕ ಮುಂಚಿದ ಪೊಡಿ ಪಾಡ್ದು ಅಂಚನೆ ಏನ ಇಂಗ್ರೀಡಿಯೆಂಟ್ ಪೂರ ಗೆತ್ತೊಂದೆ ಪನ್ಪೆ ಅನ್ನಕ್ಕೆ ಗ್ರೇವಿಗೆ ಏನೇನ ಪೂರ ಪಾಡುವೆ ಪಂದು ಶಿಮ್ಲಾ ಮಿರ್ಚಿಗೆ ತೊಂದೆ 2 ಬೊಕ್ಕ ಕಾಯಿ ಮುಂಚಿಗೆ ತೊಂದೆ 4 ಟೊಮೆಟೊಗೆ ತೊಂದೆ 2 ಮಲ್ಲ ಸೈಜ ಬೊಕ್ಕ ಕಾಜುಗೆ ತೊಂದೆ ಅನ್ನಂತೆ ಅಂಚನೆ ಮಸಾಲಡು ಯಾನ ತೇಜ್ಪತ್ತ ಲವಂಗ ಎಡ್ಡೆ ಮುಂಚಿ ಚೆಕ್ಕೆ ಏಲಕ್ಕಿ ಜೀರಿಗೆ ಬೊಕ್ಕ ಕೊತ್ತಂಬರಿಗೆ ತೊಂದೆ ಅಂಚನೆ ಮುಂಚಿಗೆ ತೊಂದೆ ಒಂದು ಮುಂಚಿನ ಬೆಚ್ಚ ನೀರಿಗೆ ಪಾಡ್ದು ದೀವೋಡು ಒಂತೆ ಪೊತ್ ಸರಿಯಾದ ಒಂದು ನನೆ ಓಡು ಅಂಚ ಪಾಡ್ದು ದೀತವೆನ್ನ ಬೊಕ ಯಾನು ಒಂತೆ ಕೊತ್ತಂಬರಿ ಸೊಪ್ಪುಗೆ ತೊಂದೆ ಕೊತ್ತಂಬರಿ ಸೊಪ್ಪು ಕಡೆತ ಒಟ್ಟಿಗೆ ಎಪ್ಪಡು ಖಾಲಿ ತಪ್ಪು ಮಾತ್ರ ಕಡಲೆ ಎಪ್ಪಡು ಒಂದು ಗ್ರೈಂಡ್ ಮಲ್ಪನಾಗ ಸರಿ ಹಾಕೊಂಡು ಅಜ್ಜದು ಒಟ್ಟಿಗೆ ತೊಂದೆವೆನ್ನ ಫಸ್ಟ್ ಒಂಜಿ ಕಡಾಯಿ ದೀತೆ ಆ ಕಡಾಯಿಗೆ ಒಂಜಿ ಮೂಜಿ ಚಮಚದಾತಿ ಅನ್ನ ಎಣ್ಣೆ ಪಾಡ್ದೆ ಎಣ್ಣೆ ಒಂಚೂರು ಜಾಸ್ತಿ ಪಾಡೋಡಪ್ಪನೊಂದು ನೆಕ್ ನೀರುಳ್ಳಿ ಆಡು ಬೆಳ್ಳುಳ್ಳಿ ಆಡೆ ಅನ್ನು ಯೂಸ್ ಮಲ್ತೊಂದಿಜ್ಜಿ ಇತ್ತೆ ಹದಾ ಎಣ್ಣೆ ಬೆಚ್ಚನಗೊಂದು ಮಸಾಲನ ಪಾಡೋಡು ಮಸ್ತ್ ಎಣ್ಣೆ ಬೆಚ್ಚಾರೆ ಬಲ್ಲಿ ಮಸ್ತ್ ಎಣ್ಣೆ ಬೆಚ್ಚ ಇತ್ತೇನೆ ಒಂದು ಮಸಾಲ ಪಾಡ್ನ ಮಸಾಲ ಪೂರ ಕರೆಂಟ್ ಉಂಡು ಅದಾಗ ಟೇಸ್ಟ್ ಬೇತೆ ಹಾಪುಂಡು ಚೂರು ಎಣ್ಣೆ ಪಾಡ್ದು ಬೆಚ್ಚ ಒಂದು ಬನ್ನಗನೆ ಒಂದು ಮಸಾಲನ ಪಾಡೋನ್ಲೆ ಪಾಡ್ದು ಒಂತೆ ಫ್ರೈ ಮಲ್ಪಲೆ ಒಂತೆ ಫ್ರೈ ಆವೊಂದು ಬನ್ನಗ ನೆಕ್ಕೆ ಅನ್ನಕ್ಕೆ ಶಿಮ್ಲಾ ಮಿರ್ಚಿ ಪಾಡುವೆ ಕ್ಯಾಪ್ಸಿಕಮ್ ಜಾಸ್ತಿ ಅದು ಕರೆಂಟ್ ಉಂಡ ಆಯ್ತು ಸ್ಮೆಲ್ ಚೇಂಜ್ ಹಾಪುಂಡು ಮಸಾಲದ ಗರಂ ಮಸಾಲ ಪೂರ ಟೇಸ್ಟ್ ಬೇತೆ ಹಾಪುಂಡು ಆಯ್ಕಾದು ಅದಾಗನೆ ಶಿಮ್ಲಾ ಮಿರ್ಚಿಲ್ಲ ಪಾಡೋನು ಶಿಮ್ಲಾ ಮಿರ್ಚಿಲ ಸರಿ ಫ್ರೈ ಆವಡುಂದು ಒಂದು ಏನು ಮಲ್ಪುನ ಗ್ರೇವಿ ನಿಗಲಿಕ್ಕೆ ಜಾಸ್ತಿ ದಿನ ದೀವರೆಗ್ಲ ಹಾಪುಂಡು ಫ್ರಿಡ್ಜ್ ಸ್ಟೋರ್ ಮಲ್ತು ದೀವಲ್ಲಿ ಒಂದು ಗ್ರೇವಿನ ರೆಡಿ ಮಲ್ತದು ಇತ್ತೆ ಅನ್ನಕ್ಕೆ ಕಾಜು ಪಾಡೊಂದುಲ್ಲೆ ಒಂದುಲ ಒಂತೆ ಕೆಂಪನ ಮುಟ್ಟ ಫ್ರೈ ಮಲ್ಪುಡು ಹೂಲ ನಮ್ಮ ಗ್ರೇವಿಗೆ ಕಾಜು ಪಾಡಿಯಡ ಅವು ಗ್ರೇವಿ ಅಂತೆ ದಪ್ಪ ದಪ್ಪ ಹಾಕೊಂಡು ಬೊಕ್ಕ ಟೇಸ್ಟ್ಲ ಮಸ್ತ್ ಲಾಯ್ಕ್ ಹಾಕೊಂಡು ಒಂದು ಮಲ್ಪರೆಗೆ ಒಂಚೂರು ಪೊರ್ತು ತಾಗೊಂಡಾತೆ ಮಾತ್ರ ಮಸ್ತ್ ಎಡ್ಡೆ ಹಾಪುಂಡು ಒಂದು ವೆಜ್ ಒಂಜಿ ಬೆಸ್ಟ್ ರೆಸಿಪಿ ಒಂದು ಎನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಚರ್ ಅಗಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಇತ್ತೆ ಒಂತೆ ಬಾಡೊಂದು ಬತ್ತುಂಡು ಶಿಮ್ಲಾ ಮಿರ್ಚಿಲ ಇತ್ತೆ ಅನ್ನಕ್ಕೆ ಕಾಯಿ ಮುಂಚಿ ಪಾಡೊಂದುಲ್ಲೆ ಬೊಕ್ಕ ಶುಂಠಿ ಅನೆಕಡೆ ಶುಂಠಿ ತೋಜಾದಿತ್ತಿನಿಗಳಿಗೆ ಶುಂಠಿಲ ಒಂಜಿ ತುಂಡು ಪಾಡೋಡ್ನೆಕ್ ಪೂರ ಇಂಗ್ರೀಡಿಯೆಂಟ್ಲ ಸರಿಯಾದ ಫ್ರೈ ಆವಡು ಬಜ್ಜಿ ಪರೆ ಬಲ್ಲಿ ಸರಿ ಫ್ರೈ ಆದಿಪ್ಪುಡು ಮಾತ್ರ ಗ್ಯಾಸ್ ಲೋ ದೀದ ನಿಗಲು ಫ್ರೈ ಮಲ್ಪಲೆ ಮಸಾಲ ಕರೆಂಟರೆ ಬಲ್ಲಿ ಅಂಚದ ಗ್ಯಾಸ್ ಫಾಸ್ಟ್ ದಿಂದ ಪಕ್ಕ ಫ್ರೈ ಆಪುಂಡು ಅಂಡ ಮಸಾಲ ಕರೆಂಟ್ ಉಂಡು ಟೇಸ್ಟ್ ಚೇಂಜ್ ಆಪುಂಡು ಗ್ಯಾಸ್ ಒಂದೆ ಸ್ಲೋನೇ ದಿಲ್ಲೆ ಇತ್ತೊಂದು ಕಾಜು ಕಾಯೊಂದು ಬೈದಂಡು ಬಜ್ಜಿ ಇತ್ತನ್ನ ಮಸ್ತ್ ದಿನ ಸ್ಟೋರ್ ಮಲ್ತದ್ದು ಇವರ ಅಪ್ಪುಜಿ ಗ್ರೇವಿನ ಇತ್ತೆನ್ನಕ್ಕೆ ಕೊತ್ತಂಬರಿ ಸೊಪ್ಪುಲ ಪಾಡುವೆ ಟೊಮೆಟೊ ಮಾತ್ರ ಲಾಸ್ಟ್ ಪಾಡೋಡು ಹಾಪುಂಡು ಟೊಮೆಟೊ ನೀರು ಬುಡ್ಪುಂಡು ಬೇತೆ ಮಸಾಲ ಸರಿಯಾದ ಫ್ರೈ ಆರೆ ಅವು ಬುಡ್ಪುಜಿ ಫಸ್ಟ್ ಟೈಮ್ ಪಾಡಿಯರಂದಂಡ ಅಂಚದ ಟೊಮೆಟೊನು ಲಾಸ್ಟ್ ಪಾಡ್ಲೆ ಬೊಕ್ಕದ ಇಂಗ್ರೀಡಿಯೆಂಟ್ ಪೂರ ಫ್ರೈ ಆಯಿ ಬೊಕ್ಕ ಟೊಮೆಟೊ ಪಾಡ್ಲೆ ಇತ್ತೆನ್ ಲಾಸ್ಟ್ ಟೊಮೆಟೊ ಪಾಡೊಂದುಲ್ಲೆ ನೆಕ್ ಚೂರ್ಲ ನೀರು ಆ್ಯಡ್ ಮಲ್ಪರೆಗಿಚ್ಚಿ ಟೊಮೆಟೊಡೆ ಇತ್ತೆ ನೀರು ಬುಡ್ಪುಂಡು ಅವು ಬೇಯೊಂದು ಬನ್ನಾಗ ಅಂಚಾದ ನೀರು ಎಲ್ಲ ಪಾಡೋಡ್ಚಿ ನೆಕ್ ಒಂದು ಸರಿ ಬಾಡೋಡು ಇತ್ತೆ ಒಂದೇ ಅರ್ಧದ ತಾನ ಮುಟ್ಟ ಸರಿ ಬ್ಯಾಡ್ರೆ ಬಿಡೋಡು ಸರಿ ಬೇಯೋಡೊಂದು ಟೊಮೆಟೊ
ಚೂರು ಪೊರ್ತು ತಾಗೊಂಡು ಅಂಡಲ ಮಸ್ತ್ ಟೇಸ್ಟ್ ಆಪಿನಂಚಿತ್ತಿನ ರೆಸಿಪಿ ತಿನ್ನದ ಕಲ್ಲರ್ಲ ತುಲೆ ಮಸ್ತ್ ಶೋಕ್ ತೋಜೊಂದುಂಡು. ಇತ್ತೆನೆಕೆಯನ್ನು ಉಪ್ಪು ಪಾಡೊಂದುಲ್ಲೆ ಉಪ್ಪು ಪಾಂಡ ಬೇಗ ಬೇಯ್ಪುಣೊಂದು ಅಂಚೆ ಉಪ್ಪುಲ ಪಾಡುವೆ ಪಕ್ಕ ಟೇಸ್ಟ್ಗ್ಲ ಉಪ್ಪು ಬೋಡು ಅಂಚೆ ಹೆಚ್ಚು ಮಂಜಲ್ದ ಪೊಡಿಲ ಪಾಡೊಂದುಲ್ಲೆ ಒಂದು ರಡ್ಡಿಲ್ಲ ಪಾಡದ ಇವಾಗ ಸರಿ ಮಿಕ್ಸ್ ಮಲ್ತನ್ಮೇವಲ್ಲ ನೀರುಳ್ಳಿ ಬೆಳ್ಳುಳ್ಳಿ ಪಾಡಂದೆಲ್ಲ ನಿಗುಲೋರೆಂಚ ಟ್ರೈ ಮಲ್ತು ತುತ್ತೂಲೆ ಇಂಚ ರೆಡಿ ಮಲ್ತಿದ್ದಿನ ಗ್ರೇವಿ ಓ ವೆಜ್ ರೆಸಿಪಿಗ್ಲ ಆಪುಣೊಂದು ಸ್ಟೋರ್ ಮಲ್ತದೀನೇನು ಪಾಡ್ದು ನಮ್ಮ ರೆಡಿ ಮಲ್ಪೊಲಿ ಇತ್ತೆ ಒಂದು 75% ದಾತು ಬೇಯೊಂದು ಬೈದುಂಡು ನನ್ನೆಲ್ಲ ಸರಿ ಕರೆಕ್ಟ್ ಅದು ಬೇಯೋಡುಂದು ಟೊಮೆಟೊ ಫುಲ್ ಬೇಯ್ತು ಪೋಡು ಅದಮಟ ಬೇಯ್ಪಾಡು ನಿನ್ನೆ ಗ್ಯಾಸ್ ಸ್ಲೋದಿದ್ದು ಬೇಯ್ಪಾಯಿನೆಟ್ ಹೆಸರದು ಮಸ್ತ್ ಪೊರ್ತು ತಾಗೊಂಡು ಇತ್ತೆಣ್ಣೆಕ್ಕೆ ಕೆಂಪು ಮುಂಚಿ ಪಾಡೊಂದುಲ್ಲೆ ಒಂದು ಖಾರ ಹೆಂಚನೆಗುಲು ತಿನ್ಪರ ಐತ ಮಿತ್ತು ಪಾಡೊಂಡೆ ಪನ್ನೀರ್ ಜಾಸ್ತಿ ಅದು ಖಾರ ಮಲ್ಪೂಜನಮ್ಮ ಅಂಚದು ಒಂತೆನೆ ಪಾಡೊಂಡೆ ನಾನು ಬ್ಯಾಡಿಗೆ ಮುಂಚಿಗೆ ತಂದೆ ನಿಗಲಿ ಖಾರ ಜಾಸ್ತಿ ತಿನ್ಪಿನಗುಲಂಡ ಬೇತೆ ಮುಂಚಿ ಯೂಸ್ ಮಲ್ಪೊಲಿ ಖಾರದಲ್ಲ ಬೇತೆ ಊಲ ವೆಜ್ಗೆ ಜಾಸ್ತಿ ಖಾರ ಬೋಡಾಪುನಂಡ ಖಾರದ ಮುಂಚಿಲ ಪಾಡುಂಡೆ ಇತ್ತೊಂದು ಸರಿ ಅದು ಬೇಯೊಂದು ಬೈದುಂಡು ಇತ್ತೆನ್ನಕ್ಕೆ ಚೂರು ಟೇಸ್ಟ್ ಬ್ಯಾಲೆನ್ಸ್ ಅವರೆ ಸಕ್ಕರೆ ಪಾಡೊಂದುಲ್ಲೆ ಇತ್ತೆ ಒಂದು ರೆಡಿ ಆತಂಡು ಚಪ್ಪೈ ಬೊಕ್ಕ ಮಿಕ್ಸಿ ಜಾರ್ ಪಾಡ್ದು ಗ್ರೈಂಡ್ ಮಲ್ತದ್ಗೆ ತಂದು ಇದು ಅವೇ ಕಡಾಯಿಗೆಯನ್ನು ಒಂಜಿ 2 ಚಮಚದತ್ತು ಬಟರ್ ಪಾಡ್ದಿಗೆ ತಂದೆ ಬಟರ್ ಮೆಲ್ಟಾರೆಗೆ ಒಂದು ಎಣ್ಣೆಲ್ಲ ಪಾಡುವೆ ಎಣ್ಣೆಗೆ ತೊಟ್ಟುಗು ಎಣ್ಣೆ ಪಾಡ್ದು ಬಟರ್ ಮೆಲ್ಟ ಒಂದು ಬೈದುಂಡು ಹೆಚ್ಚಂಡ ಖಾಲಿ ಬಟರ್ ಪಾಡ್ನ ಒಂಚೂರು ಕರೆಂಟ್ ಉಂಡು ಐಕ್ ಅದೊಂಚೂರು ಎಣ್ಣೆಲ್ಲ ಪಾಡೋಡು ಮತ್ತು ಚೂರು ಜೀರಿಗೆ ಪಾಡೊಂದಿಲ್ಲ ಎಣ್ಣೆಗೆ ಒಗ್ಗರಣೆಗೆ ನಿಗಲು ಒಂಜಿ ವೇಳೆ ಒಂದು ಗ್ರೇವಿ ಸ್ಟೋರ್ ಮಲ್ತು ದೀಪರಂದಾಂಡ ಚುರ್ಲ ನೀರು ಆ್ಯಡ್ ಮಲ್ಪಂದೆ ಇತ್ತನೆ ಒಂದು ಎಣ್ಣೆಕ್ಕೆ ಪಾಡ್ದು ಸರಿ ಒಂತೆ ಜಾಸ್ತಿನೇ ಎಣ್ಣೆ ಪಾಡ್ದು ಫ್ರೈ ಮಲ್ತದು ಚಪ್ಪೈ ಬೊಕ್ಕ ಓಲ ಕಂಟೈನರ್ ಪಾಡ್ದು ಫ್ರಿಜ್ ಹಿಡ್ದೀವಲಿ ಒಂಜಿ ವರ ಮುಟ್ಟ ದಿಂಡ ದಾಲ ಹಾಲ ಪುಜೊಂದು ಮಾತ್ರ ಕರೆಕ್ಟ್ ಫ್ರೈ ಆದಿಪ್ಪೊಡು ಎಣ್ಣೆ ಮಿತ್ತು ಬುರ್ದಿಪ್ಪೊಡು ಒಂದು ಫ್ರೈ ಆದು ಬೊಕ್ಕ ಚಪ್ಪೈ ಬೊಕ್ಕ ಪಾಡ್ದುದಿಲೆ ಬೆಚ್ಚ ಬೆಚ್ಚನೆ ದಿ ಒಡ್ಚಿ ಇತ್ತೇನೊಂದು ರೆಡಿ ಅದಗದಗುಗೆ ಮಲ್ತೊಂದುಲ್ಲೆ ಅಂಚಾದ ಯಾನು ನೆಕ್ ನೀರು ಆ್ಯಡ್ ಮಲ್ಪೆ ಇಜ್ಜಿನ ಚುರ್ಲ ನೀರು ಆ್ಯಡ್ ಮಲ್ಪರೆ ಇಜ್ಜಿ ಚೂರು ಫ್ರೈ ಮಲ್ತೊನ್ವೆ ಮುಂದಿನ ಆಮ್ಲ ಬಟರ್ ದೊಟ್ಟುಡು ಇತ್ತೆ ಎಣ್ಣೆಕ್ಕೆ ನೀರು ಆ್ಯಡ್ ಮಲ್ಪೆ ಇಂಚ ಕನ್ಸಿಸ್ಟೆನ್ಸಿ ಬೋಡು ಅಂಚ ನೀರು ಪಾಡೊನ್ನೆ ಬೊಕ್ಕ ಇನ್ನಿಯನ್ ಪನ್ನೀರ್ದ ಗ್ರೇವಿ ಮಲ್ತೊಂದುಲ್ಲೆ ಒಂತೆ ದಪ್ಪನೆ ಬೋಡು ಹಾಪುಣ ಇಂಕ್ ಅಂಚದನ್ನ ದಪ್ಪ ದಪ್ಪನೆ ಮಲ್ತೊಂದುಲ್ಲೆ ತೂಲೆ ಇದೊಂದು ಕುದ್ಯನ ಬೊಕ್ಕಲ ದಪ್ಪ ಹಾಪುಂಡು ದೈಕ್ ಪಂಡ ಕಾಜು ಪಾಡ್ದಿನ ಹೆಸರದು ಗ್ರೇವಿ ದಪ್ಪ ಹಾಪುಂಡು ಸರಿ ಅದು ಕುದ್ದಿಡೊಂದಿತ್ತೆ ಇತ್ತೆ ಕುದ್ದಿಯೊಂದುಂಡು ಇತ್ತೆನ್ ತೋಜವನಿಗಲಿಕ್ಕೆ ಒಂದು ಏತು ದಪ್ಪ ಉಂಡು ಬಂದು ಚಪ್ಪೈ ಬೊಕ್ಕ ಬೊಕ್ಕಲ ದಪ್ಪ ಹಾಪುಂಡು ಇಂಚ ಕನ್ಸಿಸ್ಟೆನ್ಸಿ ದೀಲೆನೆ ಕುಲ್ಲ ಇತ್ತೆ ನೆಕ್ಕೆಯನ್ನು ಫ್ರೈ ಮಲ್ತಿತ್ತಿನ ಪನ್ನೀರ್ ಪಾಡೊಂದುಲ್ಲೆ ಎನ್ ಸುರುಟೆ ಪಂದಿತ್ತೆ ಉಪ್ಪು ಬೊಕ್ಕ ಮುಂಚಿದ ಪೊಡಿ ಪಾಡ್ದೆ ಅನ್ನು ಫ್ರೈ ಮಲ್ದಿನ ಒಟ್ಟು ಪಾಡುವೆ ಒಂದಿನಕ್ಕೆ
ಒಂದು ಪನ್ನೀರ್ ಲೆಂಗ್ ಮಸ್ತ್ ಫ್ರೆಶ್ ಪನ್ನೀರ್ ತಿಕ್ಕದುಂಡು ಅಂಚದ ಸಾಫ್ಟ್ ಅದೆಲ್ಲ ಆಯ್ಕೊಂಡು ಪನ್ನೀರ್ಲ ನಿಗಲ್ಲ ಎಂಚನೆ ವರ ರೆಸಿಪಿ ಟ್ರೈ ಮಲ್ಪಲೆ ಒಂದಿನವರೆ ಸರಿ ಮಿಕ್ಸ್ ಮಲ್ತುನ್ನೆ ಎನ್ನ ಪನ್ನೀರ್ ಗ್ರೇವಿ ರೆಡಿ ಆಂಡ್ ತೆನಕ್ಕೆ ಒಂಚೆನ್ನ ಸೀಕ್ರೆಟ್ ಇಂಗ್ರೀಡಿಯೆಂಟ್ ಪಾಡುವೆ ಇಂಕ್ ಮಸ್ತ್ ಇಷ್ಟ ನಿಕಲೆ ಇಷ್ಟ ಇಚ್ಚಿಡ ನಿಕುಲು ಐತ ಬದಲು ಬೇತೆ ಏನೆಲ್ಲ ಪಾಡುನಲ್ಲಿ ಅಂಡ್ ಇಂಕ್ ಕಸೂರಿ ಮೆತ್ತಿ ಪಂಡ ಮಸ್ತ್ ಇಷ್ಟ ಆಪಿನಿ ಐತ ಟೇಸ್ಟ್ ಮಸ್ತ್ ಲೈಕ್ ಆಪುಂಡು ಅಂಚದೆ ಹೆಚ್ಚಿನಕ್ಕೆ ಕಸೂರಿ ಮೆತ್ತಿ ಯೂಸ್ ಮಲ್ತುಂದುಲ್ಲೆ ಇದೊಂದು ಸರಿಯಾದ ಕುದ್ದೊಂದುಂಡು ಇತ್ತೆ ಅನ್ನಕ್ಕೆ ಲಾಸ್ಟ್ಗೆ ಕಸೂರಿ ಮೆತ್ತಿ ಪಾಡುಂದುಲ್ಲೆ ಇಷ್ಟ ಇತ್ತು ನನಗಲು ನೆಕ್ ಫ್ರೆಶ್ ಕ್ರೀಮ್ಲ ಪಾಡೋಲಿ ಇಜಂಡ ಸ್ಕಿಪ್ಲ ಮಲ್ಪೊಲಿ ನಾನು ಫ್ರೆಶ್ ಕ್ರೀಮ್ಲ ಯೂಸ್ ಮಲ್ತೊಂದುಲ್ಲೆ ಅಮೂಲ್ದಾಗಲ್ಲ ನಾನು ಫ್ರೆಶ್ ಕ್ರೀಮ್ ಯೂಸ್ ಮಲ್ತೊಂದುಲ್ಲೆ ಚುರುದೇನು ಶೇಕ್ ಮಲ್ತದ ಪಾಡ್ಲೆ ಇಜನ ಫಸ್ಟ್ ಗಟ್ಟಿ ಗಟ್ಟಿ ಬೂರುಂಡು ಎನ್ನ ಪನ್ನೀರ್ ಗ್ರೇವಿ ರೆಡಿ ಆಂಡ್ ನಿಗುಲ್ ಎಂಚ ಟ್ರೈ ಮಲ್ಪಲೆ ನಿಗಲ್ ಎಂಚ ಅನ್ಪಂದು ಕಮೆಂಟ್ ಮಲ್ಪಲೆ ಓಕೆ ಬಾಯ್.